ನಮಸ್ಕಾರ ಬಂಧುಳೆ, ಯಾನ್ನಿಕಲ್ನ ಮೋಕೆದ ತುಳುವ ಬೊಳ್ಳಿ ದಯಾನಂದ ಕತ್ತಲ್ ಸಾರ್. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ಆಟಿ ಪೋಪುನಿ ಆನೆದಲ್ಕ, ಸೋಣ ಪೋಪುನಿ ಕುದುರೆದಲ್ಕ ಪಂಡದು ನಮ್ಮ ನುಡಿಕಟ್ಲೇನು ಕೇನ್ಬ. ಯಾನಿತ್ತೆ ನಿಕ್ಕಲೆಗೆ ಆಟಿ ತಿಂಗೊಳ್ದ ಒಂತೆ ಪೊಲಬು ತೆರಿಪಗ ಅಂದ ಬೈದೆ. ತುಳುವೆರೆಗ್ ಸಂಕ್ರಾಂತಿರ್ದು ಸಂಕ್ರಾಂತಿಗೆ ಒಂಜಿ ತಿಂಗಳು, 12 ತಿಂಗೊಳ್ದ ತುಳುಪುರಾಪು ಪಣ್ಪುಣಂದಾಂಡ ಪಗ್ಗು, ಬೇಷ, ಕಾರ್ತೆಲ್, ಆಟಿ, ಸೋಣ, ನಿರ್ನಲ್, ಬೊಂತೆಲ್, ಜಾರ್ದೆ, ಪೆರಾರ್ದೆ, ಪುಯಿಂತೆಲ್, ಮಾಯಿ, ಸುಗ್ಗಿ. ಪಗ್ಗು ತಿಂಗಳು ಮೇಷ ಸಂಕ್ರಾಂತಿರ್ದು ವೃಷಭ ಸಂಕ್ರಾಂತಿ ಮುಟ್ಟ. ಬೇಷ ತಿಂಗಳು ವೃಷಭ ಸಂಕ್ರಾಂತಿರ್ದು ಮಿಥುನ ಸಂಕ್ರಾಂತಿ ಮುಟ್ಟೋ. ಕಾರ್ತೆಲ್ ತಿಂಗಳು ಮಿಥುನ ಸಂಕ್ರಾಂತಿರ್ದು ಕರ್ಕಾಟ ಸಂಕ್ರಾಂತಿ ಮುಟ್ಟೋ. ಆಟಿ ತಿಂಗಳು ಕರ್ಕಾಟಕ ಸಂಕ್ರಾಂತಿರ್ದು ಸಿಂಹ ಸಂಕ್ರಾಂತಿರ್ದು ಮುಟ್ಟೋ. ಐದು ಬೊಕ್ಕ ಸೋನ ತಿಂಗಳು ಸಿಂಹರ್ದು ಕನ್ಯೆ, ನೀರ್ನಾಲ್ ಕನ್ಯರ್ದು ತುಲ, ಬೊಂತೇಲು ತುಲಾರ್ದು ವೃಶ್ಚಿಕ, ಜಾರ್ದೆ ವೃಶ್ಚಿಕ ಸಂಕ್ರಾಂತಿರ್ದು ಧನು ಸಂಕ್ರಾಂತಿ, ಪೆರಾರ್ದೆ ಧನುರ್ದು ಮಕರ, ಪುಯಿಂತೇಲು ಮಕರರ್ದು ಕುಂಭ, ಮಾಯಿ ಕುಂಭರ್ದು ಮೀನ, ಸುಗ್ಗಿ ಮೀನರ್ದು ಮೇಷ ಸಂಕ್ರಾಂತಿ ಮುಟ್ಟೋ. ಇಂಚ ತುಳುನಾಡು 16 ತಿಂಗಳದ ಬಗೆಟ್ ನಮ್ಮ ಸುರುಕ್ಕು ತೆರಿಯೋನು. ತುಳುನಾಡು ಬಾರ್ಕೂರು, ಮಂಗಳೂರು ಪಂಡದು ರಡ್ಡು ಮರ್ಗಿಲು. ಅವಿನ ತೆನ್ಕಾಯಿ ಬಡಕಾಯಿ ಕಟ್ಟು ಎಂದು ಪಣ್ಪೇರು. ತೆನ್ಕಾಯಿ ರಾಜ್ಯದ ಕಟ್ಟು, ಬಡಕ ರಾಜ್ಯದ ಹುಟ್ಟು ಒಂದು ದೈವಳ್ಳ ನುಡಿಕಟ್ಟಿಡ್ಲ ನಮಕೇನಬ. ಬಡಕಾಯಿ ಮರ್ಗಿಲ್ಡು ತುಳು ತಿಂಗಳದ ಲೆಪ್ಪು ಕೆಲವು ತಿಂಗಳು ಮಾತ್ರ ವ್ಯತ್ಯಾಸ ಉಂಡು. ಅವು ಬೊಂತೆಲು ತಿಂಗಳುನು ದೀಪೋಲಿ ಪಂಡದು ಲೆಪ್ಪುವೇರು. ದಾಯಕೇಂಡ ಬೊಂತೆಲ್ದ ಕೊಡಿ ಪರ್ಬ ಪಂಡದ ಪಂಡ ದೀಪೋಲಿ ಪಂಡ ದೀಪಾವಳಿ ಒಂದು ಬೊಂತೆಲ್ ತಿಂಗೊಳ್ಡು ಬರ್ಪನವು. ಜಾರ್ದೆ ತಿಂಗಳುನು ಕೊಡಿ ಪಂಡದ ಲೆಪ್ಪುವೇರು. ತುಳುವೆರಿಗೆ ತುಡರ ಪರ್ಬ ಪ್ರಧಾನ ಪರ್ಬ ಆಯಿ ನಡೆದಾವರ, ಅವು ಬೊಂತೆಲಿಡ್ದು ಜಾರ್ದೆದ ನಡುಟು ಬರ್ಪಿನಿಡ್ದಾವರ ಅವಿನ ಕೊಡಿ ಪಂಡದು ಲೆತ್ತದಿಪ್ಪೆರೆ ಯಾರು. ಅಂಚೆನೆ ಪೆರಾರ್ದ ತಿಂಗಳು ಧನು ಪಂಡದು, ಪುಯಿಂತೆಲು ತಿಂಗಳುನು ಮಕರ ಪಂಡದು ಲೆಪ್ಪುನಂಚಿತ್ತನ ಕ್ರಮ ತುಪ್ಪ. ಇಂಚ 16 ತಿಂಗಳು ಆಟಿ ಬರ್ಪುನ ಸಂಕ್ರಾಂತಿ, ಅವು ಬಾಕಿಲು ಪಾಡ್ನ ಸಂಕ್ರಾಂತಿ, ಸೋಣ ಸಂಕ್ರಾಂತಿ, ಬಾಕಿಲು ಜಪ್ಪುನ ಸಂಕ್ರಾಂತಿ ಪಂಡದು ನಮ್ಮ ಎರಿಯ ಪೆರಿಯಾಕುಲು ತುಳುವೆರೆ ಪಣೊಂದಿತ್ತೆ. ವರ್ಷದ 16 ತಿಂಗಳು 11 ತಿಂಗಳು ಬೆನ್ನಿದೊಟ್ಟಿಗೆ ಬೇತೆ ಬೇತೆ ನಮ್ಮ ಪರ್ಬೊಳೆನು ಆಚರಣೆ ಮಲ್ಪನ ತೂಪ. ಅಂಚಾದ 11 ತಿಂಗಳು ಬೇತೆ ಬೇತೆ ಪರ್ಬ ಪೊರ್ಲುದ ಒಂಜಿ ಐಸಿರ ಸಡಂಗರ. ಅಂಚಂದು ನಮ್ಮ ಆಟಿ ತಿಂಗಳು ಎರಿಯರಿಗೆ ಎಡದಿಯರೆ. ಆಟಿ ತಿಂಗಳು ಅತಿಯಾಯಿನ ಬರ್ಸ, ಬೆನ್ನಿ ಬೇಲದ ಜಬದಾರಿ, ಸೀಕ್ ಸಂಕಡ ಮರಣ ಬರ್ಪುನ ಎಚ್ಚ. ಅಂಚಾದ ಆಟಿ ಹಾಳು ತಿಂಗಳು ಒಂದು ಪಣ್ಪುನಂಚಿತ್ತನ ಲೆಕ್ಕ ಆತಂಡು. ಒಟ್ಟು ಆಟಿ ತಿಂಗಳು ಬಡವುಗಾದ ಬೆನ್ನಿ ಅತ್ತಂಡ ತೆನಸ್ ಅತ್ತಂದೆ ತೊಡುಕಾದ ಅತ್ತು, ಸೀಕ್ ಸಂಕಡಗಾದ ಮರ್ದು ಮಾಯ ಅತ್ತಂದೆ ಬೇರುಗಾದ ಅತ್ತು. ಆಟಿ ತಿಂಗಳು ಕಷ್ಟದ ನಷ್ಟದ ಭ್ರಷ್ಟದ ತಿಂಗಳೊಂದು ತೂಪಿದೇಕಿಗೆ ನಂಗೆ ತೋಜಿಂದಾಂಡ್ಲ ಆ ವರ್ಷ ಪೂರ್ತಿ ಇಷ್ಟೋಡು ಬದುಕೆರೆ ಮೂಲ ಆಪಿನ ತಿಂಗಳು ಪಣಪನವು ಸತ್ಯ. ಆಟಿದ ಬಗೆಟ್ ನಿಕ್ಲೆಗ್ ದುಂಬುದ ಪೊಲಬುನು ದುಂಬುದ ಎಗ್ಗೆಡು ತೆರಿಪವೆ. ಆ ದುಂಬುದ ಎಗ್ಗೆಡು ಆಟಿ ಬೊಕ್ಕೋ ಬೆನ್ನಿದ ಬಗೆಟಿಯನ್ನು ತೆರಿಪವೆ. ಕಾತೊಂದಿಪ್ಪುಲೆ ಎನ್ನ ಯೂಟ್ಯೂಬ್ ಚಾನಲ್ನ, ದಯಾನಂದ ಕತ್ತಲ್ sir YouTube channel. ನಿನ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಸೊಲ್ಮೆಲು.